ಹಾಯ್ ಗೈಸ್ ಮಾತಿರ್ಲ ಎಂಚೊಲ್ಲರು ನಮೇನಿ ಎಟ್ಟಿ ಸುಕ್ಕ ಮಂತೊಂದುಲ್ಲ ನಮೈತೆ 1 kg ದತ್ತೆ ಎಟ್ಟಿ ಕರತದು ಕ್ಲೀನ್ ಮಂತದೀತ ನಾನು ಒಂದೇನು ಸುಕ್ಕ ಮನ್ಪೊಡು ಒಂದು ಸುಕ್ಕ ಚಪಾತಿ ದೊಟ್ಟಿಗೆ ನಮ್ಮನ ಗಂಜಿ ದೊಟ್ಟಿಗೆ ಪಂಡ ಬಾಯ್ಲ್ಡ್ ರೈಸ್ ದ ಗಂಜಿ ದೊಟ್ಟಿಗೆ ಮಸ್ತ್ ಎಡ್ಡೆ ಹಾಪುಂಡು ಇತ್ತೆ ಮಸಾಲೆಗೆ ದಾದ ಮತ ಬೋಡು ನ್ಯಾನಿತ್ತೆ ಪನ್ಪೆ ತಾರೈ ಒಂದು ಪಿರದೀತ 1 ಗಡಿ ತಾರೈ ಪಾಡ್ದ ನಮೈನಿ 1 kg 1 ಗಡಿ ತದ ತಾರೈ ಪಾಡ್ದ ಸುಕ್ಕಗ್ ಐನೇ ದಾಜೇಸಲು ಬೆಳ್ಳುಳ್ಳಿ ಜೀರಿಗೆ ಒಂದು ಪೊಡಿ ಮಂತದೀತಿನೇ ಮುಂಚಿ ನಮ್ಮ ಮುಂಚೆ ಫ್ರೈ ಮಂತದ ಪೊಡಿ ಮಂತದೀತ ಧನಿಯಾ ಕೊತ್ತಂಬರಿದ ಪೊಡಿ ಇಂದು ಇತ್ತೆ ಗ್ರೈಂಡ್ ಮನ್ಪುಗ ನಮ್ಮ ಸುರುಕು ಜೀರಿಗೆ ಪಾಡ್ಗ ಒಂದು ಪೊದುಪ್ಪರಿಜ್ಜಿ ಜೀರಿಗೆ ಫ್ರೈ ಮಂತೀಜ ಒಕ್ಕ ಬೆಳ್ಳುಳ್ಳಿ ಪಾಡ್ಗ ಎಕಡೆ ಒಂಜಿ ನೀರುಳ್ಳಿ ಪಾಡಿ ಮರತ್ತುಂಡು ನೀರುಳ್ಳಿಲ ಪಾಡೇರುಂಡು ಅವೆ ನೀರುಳ್ಳಿಲ ಪಾಡ್ದು ಗ್ರೈಂಡ್ ಮನ್ಪುಗ ಮತ್ತೆ ಮಿಕ್ಸಿ ಜಾರ್ ದೀಕ ಆನ್ ಮನ್ಪುಗ ಇತ್ತ ತಾರೈ ಪಾಡ್ಯ ತಾರೈ ಪಾಡ್ದು ಗ್ರೈಂಡ್ ಮನ್ಪುಗ ನಾನು ಈತೆ ಅವು ಮಸ್ತ್ ಸೈಡ್ ಹಾಕುನ ಬರ್ಚಿ ತುಲೆ ಈತು ಮಲ್ತೆ ಇತ್ತೆ ಮಸಾಲ ಮತ್ತು ಗ್ರೈಂಡ್ ಮತ್ತು ದಾಂಡು ನಾನು ಒಗ್ಗರಣೆಗೆ ದಾದ ಮತ್ತು ಬೋರ್ಡು ಯಾನಿತ್ತೆ ಪನ್ಪೆ ಎಣ್ಣೆ ನಮ್ಮ ಇನ್ನು ತಾರೇದೆಣ್ಣೆನಿದೆ ತೊಂದ ಸಾಸಿಮೆ ಕರಿಬೇವು ನೀರುಳ್ಳಿ ರೆಡ್ ನೀರುಳ್ಳಿದೆ ತೊಂದ ಕಾಯಿ ಮುಂಚಿ ಐನು ಕಾಯಿ ಮುಂಚಿಂಡು ಒಂಜಿ ಟೊಮೆಟೊ ನೈತೆ ಕಟ್ ಮಲ್ಪುಗ ಚೋಡಿದ ತೊಂದುಲ್ಲ ನೀರುಳ್ಳಿದ ಇತ್ತು ಚೋಡಿದ ತಾಂಡು ನಾನು ಕಟ್ ಮನ್ಪುಗ ಎಲ್ಲಿಲ್ಲೇ ಕಟ್ ಮನ್ಪುಗ ಮಸ್ತ್ ಮಲ್ಲ ಬರ್ಚಿ ನೀರುಳ್ಳಿ 1 kg ರೆಡ್ ನೀರುಳ್ಳಿ ಆಗುಂಡು ನೀರುಳ್ಳಿ ಕಟ್ ಮಂತಾಂಡು ನಾನು ಟೊಮೆಟೊನ ಕಟ್ ಮನ್ಪುಗ ಎಲ್ಲಿಲ್ಲೇ ಮೂಲಕ ಟೊಮೆಟೊಲ ಟೊಮೆಟೊ ಕಟ್ ಮಂತದಾಂಡು ನಾನು ಕಾಯಿ ಮುಂಚಿ ಕಟ್ ಅನ್ಪುಗ ಇಂಚ ಉದ್ದ ಮಂತದ್ದು ರೆಡ್ ಪೀಸ್ ಮಂತಂಡೆ ಯಾವುದು ಸುಕ್ಕೋಗತ್ತೆ ಅಂಚದು ಇಂಚ ಈತೆ ಯಾವುದು ಮಸ್ತ್ ಖಾರ ಎತ್ತಂಡ ಮತ್ತು ಕಮ್ಮಿ ಪಾಡಲಿ ಮುಂಚೆ ತೂದು ಪಾಡಲಿ ಇತ್ತ ಮಾತ ಕಟ್ ಮಂತ ದಾಂಡು ನನ್ನ ಒಗ್ಗರಣೆ ದೀದು ಬೇಯರ ದೀಕ ಎಟ್ಟಿಂಗ್ ಸುರುಕು ಸ್ಟವ್ ಆನ್ ಮನ್ಪುಗ ಪ್ಯಾನ್ ದೀಕ ಪ್ಯಾನ್ ಅಂತ ಬೆಚ್ಚಾವಡು ಬೊಕ್ಕ ಎಣ್ಣೆ ಪಾಡಿಗ ಎಣ್ಣೆ ಪಾಡೊಂದುಲ್ಲ ಒಂಜಿ 2-3 ಸ್ಪೂನ್ ದತ್ತ ಎಣ್ಣೆ ಯಾವು ಎಣ್ಣೆ ಕಾಯಿಂಡು ನನ್ನ ಸಾಸಿವೆ ಪಾಡ್ಗ ಪುಡಾವಡು ಪುಡಾಯಿ ಬೊಕ್ಕ ಕರಿಬೇವು ಪಾಡ್ಗ ಈತ ಪುಡ ಒಂದುಂಡು ಈತ ಕಾಯಿ ಮಿಕ್ಸ್ ಪಾಡುವ
ನೀರುಳ್ಳಿ ಪಾಡೋದಿಲ್ಲ. ನೀರುಳ್ಳಿ ಅಂತ ಫ್ರೈ ಆವಡು ಒಂತ ಫ್ರೈ ಒಂದು ಬತ್ತುಂಡು ಯಾವು ನಾನು ಟೊಮೆಟೊ ಪಾಡ್ಗ ಟೊಮೆಟೊ ಪಾಡ್ದು ಒಂತ ಫ್ರೈ ಮಾಡ್ತದ. ಇತ್ತೆ ಇತ್ತೆ ಟೊಮೆಟೊ ಅಂತ ಫ್ರೈ ಆಂಡ್ ನಾನು ನಮ್ಮ ಪೊಡಿ ಮಂತ್ ದೀತತೆ ಕಡೆ ಮುಂಚಿ ಪೊಡಿ ಮಂತಿನ ಮುಂಚಿದ ಪೊಡಿ ಪಾಡ್ದ 3 ಸ್ಪೂನ್ ಯಾರು ಬೊಕ್ಕ ಖಾರ ಏತ್ ಖಾರ ಬೋಡ್ ತೂದು ಪಾಡ್ಲೆ ನಿಖಲೆಗು ನಾನು ಧನಿಯಾ ಕೊತ್ತಂಬರಿ ಪೊಡಿ 3 ಪಾಡ್ಗ ಸ್ಪೂನು 3 ಸ್ಪೂನ್ ಯಾವ ಕೊತ್ತಂಬರಿದ ಪೊಡಿಲ ಒಂದು ಸ್ಲೋ ದಿಕ್ಕತ್ತೆ ನೀರು ಪಾಡ್ಯಾರುಂಡು ಚೂರು ನೀರು ಪಾಡ್ಗ ಡ್ರೈ ಆಯ್ತು ఒక ఎక్కిడి నీరు పుడుతుంది ఎక్కి పాడినాక ఇది ఎట్టి పాడుగా ತುಲೆ ಮಲ ಎಟ್ಟಿಂಡು ಏಪಲ ಎಲೆಯಲ್ಲಿ ತಿಕ್ಕಿದ್ದುಂಡು ಇನ್ನಿತ್ತೆ ಮಲ್ಲ ಎಟ್ಟಿ ತಿಕ್ಕಿದ್ದುಂಡು ಏನಿತ್ತೆ ಮಿಕ್ಸ್ ಮಂತದ್ದು ಉಪ್ಪು ಪಾಡ್ಗ ರೆಡಿ ಈತ ಉಪ್ಪು ಪಾಡೊಂದುಲ್ಲ ಉಪ್ಪು ಪಾಡ್ದು ಮಿಕ್ಸ್ ಮಂತದ್ದು ಈತ ಉಪ್ಪು ಪಾಡ್ದು ಮಿಕ್ಸ್ ಮಂತದ್ದು ನನ್ನ ಮುಚ್ಚಳದೀಕ ಅವತ್ತು ನೀರು ಬಿಡೋದು ಮುಚ್ಚಳದೀಕ ಇತ್ತ ಮುಚ್ಚಳದ ತೂಕ ಬೇಯ್ತಣ್ಣ ಪಂಡದು ತುಲೆ ಕಡೆ ನೀರು ಇಜ್ಜಂಡು ಇತ್ತ ನೀರು ಬುಂಡೆ ತುಲೆ ಇತ್ತ ಬೇಯೊಂದು ಬತ್ತುಂಡು ನಮ್ಮ ಕಡೆ ಗ್ರೈಂಡ್ ಮಾಡ್ತೀನಿ ತಾರ ಇಲ್ಲ ನೀರುಳ್ಳಿ ಪುರ ಪಾಡ್ದತ್ತೆ ಇನ್ನು ಮಸಾಲ ಪಾಡ್ದ ಮಿಕ್ಸ್ ಮಾಡ್ತದ ಇತ್ತೆ ಮಿಕ್ಸ್ ಮಂತದಾಂಡ್ ಮುಚ್ಚಳದಿಕ್ಕು ಅಂತ ಕೊರ್ತು ಬೇಯಡು ಇತ್ತೆ ಓಪನ್ ಮನ್ಪುಗ ಕೊತ್ತಂಬರಿ ಸೊಪ್ಪು ಪಾಡಿಗ ಬೇಯೊಂದು ಬತ್ತುಂಡು ಪರಿಮಳ ಬರೋದುಂಡು ಬೆನ್ನ ಚಪಾತಿ ಜೊತೆಗೆ ನಾನು ತಿನ್ನೋದು ನಾನು ಒಂದು ರೆಡಿ ಆ್ಯಂಡ್ ಯಾವನ ಸ್ಟವ್ ಆಫ್ ಮಲ್ಪುಗ ನನ್ನ ಚಪಾತಿ ಮಾಡ್ತದ್ದು ಚಪಾತಿ ತೊಟ್ಟಿಗೆ ತಿಂದ್ರೆ ಟೇಸ್ಟ್ ಇತ್ತೆ ಸರ್ವ್ ಮಲ್ಪುಗ ಅತ್ತಿತ್ತೆ ರೆಡಿ ಆ್ಯಂಡ್ ತುಲೆ ಪ್ಲೇಟ್ ಪಾಡ್ದ ಒಂದೇನು ಮಾತವ್ರು ಟ್ರೈ ಮನ್ಪುಲೆ ಭಾರಿ ಟೇಸ್ಟ್ ಆಪುಂಡು ಸೂಪರ್ ಉಂಡು ಚಪಾತಿಲ ನಮ್ಮನ್ನ ಬಾಯ್ಲ್ಡ್ ರೈಸ್ ದೊಟ್ಟಿಗೆ ತಿಂದುಂಡ ಭಾರಿ ಟೇಸ್ಟ್ ಆಪುಂಡು ಗಂಜಿ ದೊಟ್ಟಿಗೆ ತಿನ್ನೋಡು ಒಂದೇನೆ ಭಾರಿ ಶೋಕ ಆಪುಂಡು ಅಂಚನೆ ಏರೇ ಮಾತ ಇಷ್ಟ ಅಂಡ್ ಈ ವಿಡಿಯೋ ನಮ್ಮ ಚಾನಲ್ని ಸಬ್ಸ್ಕ್ರೈಬ್ ಮನ್ಪುಲೆ ಲೈಕ್ ಮನ್ಪುಲೆ ಶೇರ್ ಮನ್ಪುಲೆ ಬಾಯ್ ನೆಕ್ಸ್ಟ್ ವಿಡಿಯೋ ತಿಕ್ಕಗ ಬಾಯ್ ಆತ ನಮ್ಮ ಚಾನಲ್ನ ಸಬ್ಸ್ಕ್ರೈಬ್ ಮಾಡ್ಕೊಳ್ಳಿ ಅಂಚನೆ ಲೈಕ್ ಮಾಡ್ಲಿ ಶೇರ್ ಮಾಡ್ಲಿ ಕಮೆಂಟ್ ಮಾಡ್ಲಿ ಬಾಯ್ ನಾನು ನಮ್ಮ ನೆಕ್ಸ್ಟ್ ವಿಡಿಯೋ ತಿಕ್ಕ ಅಲ್ಕೊಂಡಿ ಪಟ್ಟಕ್ಕೆ ಬುರುಳಿ ತೇರೆ ಪಟ್ಟೇರ ದೀಪಾವಳಿ ಅನ್ನಕ್ಕೆ ದೀಪಾವಳಿ ತಿಕ್ಕಿ ಜಂಡ ತಾಯಿ ಐ ಇತ್ತು